ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 21/1/24. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ 18 ಸಾರತ್ತೊರ್ಮಣತ ಸೊನ್ಪತ್ತೆನ್ಮದ ಸಕಾಸ್ ಕೊರ್ಪುನ ಸೇವೆನು ಮಲ್ಪೆರ ಆಕರ್ಷಣ ಮುಕ್ತರಾದ ಬೇಹದ್ದುದ ವೈರಾಗ್ಯಾಲೆ. ಇನಿ ವಿಶೇಷ ಸ್ನೇಹದ ದಿನವಾದುಂಡು. ಅಮೃತ ವೇಳಿಡ್ದು ಪತ್ತದು ನಾಲ್ ಕಡೆತ ಜೋಕುಲು ತಮ್ಮ ಹೃದಯದ ಸ್ನೇಹನು ಬಾಪ್ತಾದಾಗ ಅರ್ಪಣೆ ಮಲ್ತೊಂದುಲ್ಲೆರ್. ಸರ್ವ ಜೋಕುಲ್ನ ಸ್ನೇಹದ ಮುತ್ತುದ ಮಾಲೆಲು ಬಾಪ್ತಾದನ ಕೆಕ್ಕಿಲ್ಡು ಬೂರೊಂದುಂಡು. ಇನಿ ಒಂಜಿ ಕಡೆ ಸ್ನೇಹದ ಮುತ್ತುದ ಮಾಲೆಲು, ನನೊಂಜಿ ಕಡೆ ಮಧುರಾತಿ ಮಧುರ ದೂರುದ ಮಾಲೆಲಿತ್ತುಂಡು. ಆಂಡ ಈ ವರ್ಷ ದೂರುಡು ಅಂತರ ತುಯೇರು ಸುರುಕು ದೂರುಲು ಇತ್ತುಂಡು. ಎಂಕ್ಲೆನ್ ಜೊತೆಟ್ ಲೆತೊಂದು ಎಂಕುಲಂತೂ ಸಾಕಾರ ಪಾಲನೆ ದೆತೊಂದಿಜ. ಈ ವರ್ಷ ಹೆಚ್ಚ ದೂರುಲು ಇತ್ತುಂಡು. ಇತ್ತೆ ಬಾಬನ ಸಮಾನಾದ ನಿಕಲ್ನ ಕೈತಾಲು ಮುಟ್ಟುದು ಬುಡ್ಪುಂಡು. ಸಮಾನಾಪನಂಚಿನ ಉಮ್ಮಂಗ ಉತ್ಸಾಹ ಅಧಿಕೊಡು ಎಡ್ಡೆದುಂಡು ಪಂಡ ಜಾಸ್ತಿ ಎಡ್ಡೆದುಂಡು. ಸಮಾನಾಪನೆತ್ತ ಇಚ್ಛೆ ಮಸ್ತ್ ತೀವ್ರವಾದುಂಡು. ಆದು ಬುಡೋಡು ಬೊಕ್ಕ ಬತ್ತದು ಬುಡೋಡು. ಈ ಸಂಕಲ್ಪ ಆತ್ಮಿಕ ವಾರ್ತಾಲಾಪಡು ಮಸ್ತ್ ಜೋಕುಲ್ನವು ಇಂದುವೇ ಆದಿತ್ತುಂಡು. ಬಾಪ್ತಾದ ಇಂದುವೇ ಜೋಕುಲೆಗ್ಲ ಪನ್ಪೇರು ಸಮಾನ ಭವ, ಸಂಪನ್ನ ಭವ, ಸಂಪೂರ್ಣ ಭವ. ಇಂದೆತ ಸಾಧನ ಸದಾ ಮಸ್ತ್ ಸಹಜವಾದುಂಡು. ಮಾತೆರ್ದಲ ಸಹಜ ಸಾಧನವಾದುಂಡು. ಸದಾ ಸ್ನೇಹದ ಸಾಗರಡು ಸಮಾವೇಶ ಆದುಪ್ಪುಲೆ. ಎಂಚ ಇನಿ ಸ್ನೇಹಡು ಸಮಾವೇಶ ಆದುಲ್ಲರು ಬೊಕ್ಕ ದಾದಾಂಡಲ ನೆನಪಿತ್ತಂಡೆ. ಬಾಪ್ತಾದನು ಬುಡ್ದು ಬೇತೆ ಇಂಚಿನಾಂಡಲ ನೆನಪಿತ್ತಂಡೆ. ಲಕ್ಕೊಂದು ಕುಲ್ಲೊಂದು ಸ್ನೇಹಡು ಸಮಾವೇಶ ಆದುಪ್ಪುಲೆ. ನಡತೊಂದು ತಿರ್ಗೊಂದು ಎಂಚಿನ ನೆನಪಿತ್ತಂಡು. ಬ್ರಹ್ಮ ಬಾಬನ ಚರಿತ್ರೆ ಬೊಕ್ಕ ಚಿತ್ರ ಚಿತ್ರಳ ದುಂಬು ಉಂಡತ್ತೆ. ಬೊಕ್ಕ ಚರಿತ್ರೆ ಸ್ಮೃತಿ ಟುಪ್ಪಡು ಮಾತೆರ್ಲ ಸ್ನೇಹದ ಅನುಭವ ಇನಿ ವಿಶೇಷವಾದ ಮಲ್ತೊಂದುಲ್ಲರತ್ತೆ. ಪರಿಶ್ರಮ ಆಂಡೆ ಸಹಜವಾಂಡತ್ತೆ. ಸ್ನೇಹ ಇಂಚಿನ ಶಕ್ತಿಯಾದುಂಡು. ಓ ಮಾತೆಲ್ಲ ಮರಪದು ಬುಡ್ಪುಂಡು. ದೇಹ ನೆನಪುಪ್ಪುಜಿ, ದೇಹದ ಪ್ರಪಂಚ ನೆನಪುಪ್ಪುಜಿ. ಸ್ನೇಹದ ಪರಿಶ್ರಮದ್ದು ಬುಡ್ಪದು ಬುಡ್ಲೆ ಪಂಡ ಬುಡ್ಪದು ಬುಡ್ಪುಂಡು. ಒಲ್ಪ ಪ್ರೀತಿ ಇಪ್ಪುಂಡು ಅಲ್ಪ ಪರಿಶ್ರಮ ಉಪ್ಪುಜಿ. ಸ್ನೇಹ ಸದಾ ಸಹಜ ಬಾಪ್ತಾದನ ಕೈ ತಮ್ಮ ಮಿತ್ತು ಅನುಭವ ಮಲ್ಪುಂಡು. ಸ್ನೇಹದ ಛತ್ರಛಾಯಿ ಅದು ಮಾಯಾ ಚಿತ್ರ ಅದು ಮಲ್ಪುಂಡು. ಏತೆ ಮಲ್ಲ ಸಮಸ್ಯೆ ರೂಪಿ ಬೆಟ್ಟ ಉಪ್ಪಡು ಸ್ನೇಹ ಬೆಟ್ಟನು ಸದಾ ನೀರುದ ಸಮಾನ ಹಗುರ ಅದು ಮಲ್ತು ಬುಡ್ಪುಂಡು. ಸ್ನೇಹೋಡು ಪುನವು ಬರ್ಪುಂಡತ್ತೆ. ಇನಿ ಇತಿದು ತೂವೊಂದುಲ್ಲರತ್ತೆ. ಎಂಚಿನಾಂಡಲ ನೆನಪಿತ್ತಂಡೆ ಇಜ್ಜಾಂಡತ್ತೆ. ಬಾಬಾ ಬಾಬಾ ಬೊಕ್ಕ ಬಾಬಾ ಒರಿಯನ ನೆನಪುಡು ಲವಲೀನಾದುಲ್ಲರು. ಬಾಪ್ತಾದ ಪನ್ಪೆರು ಬೇತೆ ಒವ್ವೆ ಪುರುಷಾರ್ಥ ಮಲ್ಪೊಡ್ಚಿ. ಸ್ನೇಹದ ಸಾಗರಡು ಸಮಾವೇಶ ಆದುಪ್ಪುಲೆ. ಸಮಾವೇಶ ಆದುಪ್ಪು ನಾವು ಬರ್ಪುಂಡೆ. ಕೆಲವೊಂದು ಸರಿ ಜೋಕುಲು ಸ್ನೇಹದ ಸಾಗರಡು ಸಮಾವೇಶ ಆದುಪ್ಪೇರು. ಆಂಡ ಒಂತೆ ಸಮಯಗು ಐದು ಬೊಕ್ಕ ಪಿದೈಗೆ ಬತ್ತದು ಬುಡ್ಪೇರು. ಇತ್ತೆತ್ತೆ ಪನ್ಪೇರು ಬಾಬಾ ಮಧುರ ಬಾಬಾ ಪ್ರಿಯ ಬಾಬಾ. ಇತ್ತೆತ್ತೆ ಪಿದೈಗೆ ಬತ್ತದು ಬೇತೆ ಪಾತೆರಡು ಸುರು ಮಲ್ಪೇರು. ಏರು ಕೆಲವರು ಕೇವಲ ಒಂತೆ ಮುರ್ಕುದು ಲಕ್ಕೆರೆ ಬರ್ಪೇರು, ಲಕ್ಕದು ಬರ್ಪೇರು. ಅಂಚೆನೆ ಸ್ನೇಹಡು ಸಮಾವೇಶ ಆಲೆ ಮುರ್ಕುದು ಲಕ್ಕಲೆ ಪಿದೈ ಬತ್ತದು ಸಮಾವೇಶ ಆಲೆ. ಅಪಗ ಸ್ನೇಹದ ಶಕ್ತಿ ಮಾತೆರ್ದಲ ಸಹಜವಾದ ಮುಕ್ತಾದ ಮಲ್ತು ಬುಡ್ಪುಂಡು. ಮಾತಾ ಜೋಕ್ಲೆನು ಬ್ರಾಹ್ಮಣ ಜನ್ಮದ ಆದಿದ ಅನುಭವ ಸ್ನೇಹ ಬ್ರಾಹ್ಮಣ ಅದು ಮಲ್ಪುಂಡು. ಸ್ನೇಹವನ್ನು ಪರಿವರ್ತನೆ ಮಲ್ತದು ತಮ್ಮ ಜನ್ಮದ ಆದಿದ ಸಮಯದ ಅನುಭವ ನೆನಪುಂಡತ್ತೆ. ಜ್ಞಾನ ಬೊಕ್ಕ ಯೋಗ ತಿಗದುಂಡು. ಆಂಡ ಸ್ನೇಹ ಆಕರ್ಷಣೆ ಮಲ್ತದು ಬಾಬನ ಸಮಾನ ಅದು ಮಲ್ತುಂಡು. ಒಂಜಿ ವೇಳೆ ಸದಾ ಸ್ನೇಹದ ಶಕ್ತಿ ಇತ್ತುಂಡ ಸದಾ ಪರಿಶ್ರಮಡ್ದು ಮುಕ್ತ ಆದ ಬುಡ್ಪಾರು. ಎಂಚೊಲ್ಲರೋ ಮುಕ್ತಿ ವರ್ಷನು ಆಚರಣೆ ಮಲ್ತೊಂದುಲ್ಲರತ್ತೆ. ಪರಿಶ್ರಮಡ್ದುಲ ಮುಕ್ತೇರು ಐತ ಸಾಧನವಾದುಂಡು. ಸ್ನೇಹಡು ಸಮಾವೇಶ ನಾವು ಸ್ನೇಹದ ಅನುಭವ ಮಾತೆರೆಗಳ ಉಂಡತ್ತೆ. ಹತ್ತಿಜ್ಜೆ ಒಂಜಿ ವೇಳೆ ಎರೆಗಾಂಡಲ ಕೇಂದ್ರಡ ಬಾಪ್ತಾದನೊಟ್ಟಿಗೆ ಹೆಚ್ಚ ಸ್ನೇಹ ಏರ್ನೊಂಡು ಮಾತೆರ್ಲ ಕೈದೆರ್ಪರು ಎನ್ನ ಪಂದು ಮಾತೆರ್ಲ ಕೈಗದ್ದವರು. ಸೈಲೆನ್ಸದ ಶಕ್ತಿ ದೆರ್ಪುಲೆ ಪಂಡ ಸೈಲೆನ್ಸ್ದ ಕೈದೆರ್ಪುಲೆ ಶಬ್ದಡತ್ತು ಬಾಪ್ತಾದ ಇನಿ ಇಂದೇನೇ ಪನ್ಪೇರು. ಸ್ನೇಹದ ಶಕ್ತಿನ ಸದಾ ಕಾರ್ಯಡು ಉಪಯೋಗ ಮಲ್ಪುಲೆ. ಸಹಜವಾದುಂಡತ್ತೆ. ಯೋಗ ಜೋಡಣೆ ಮಲ್ಪರು. ದೇಹ ಮರೆತದು ಪಾಡು, ದೇಹದ ಪ್ರಪಂಚ ಮರೆತದು ಪಾಡು ಮಾಯಜೀತ ದುಪ್ಪುಲೆ ಪಂದು. ಏಪ ಸ್ನೇಹದ ಛತ್ರಛಾಯಡು ಉಪ್ಪರೊಂದಿತ್ತಂಡ ಸ್ನೇಹದ ಛತ್ರಛಾಯದ ಉಲಾಯಿಗೆ ಮಾಯೆ ಬರ್ರೆ ಸಾಧ್ಯ ಇಜ್ಜಿ. ಸ್ನೇಹದ ಸಾಗರನ ಉಲಾಯಿಗೆ ಬತ್ತಂಡ ಮಾಯೆ ತೂವೊಂದುಪ್ಪುಂಡು ಬೊಕ್ಕ ತಮ್ಮ ಸ್ವಂತ ಅದು ಮಲ್ತೊನುಂಡು. ಐಕ್ ಪಿದೈಗೆ ಬರೋಡ್ಚಿ ಸಮಾವೇಶ ಆಲೆ. ಸ್ನೇಹ ಒವ್ವೆ ಕಾರ್ಯನು ಮಲ್ತೊಂದು ಸ್ನೇಹನು ಮರಪೆರೆ ಸಾಧ್ಯ ಇಜ್ಜಿ. ಸ್ನೇಹದ ಮುರ್ಕುದು ಪ್ರತಿಯೊಂಜಿ ಕಾರ್ಯ ಮಲ್ಪೆರು. ಐನೆರ್ದವರ ಎಂಚ ಇನಿ ಮುರ್ಕೊಂದುಲ್ಲರು. ಈ ರೀತಿ ಸದಾ ಸ್ನೇಹೋಡು ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಸ್ನೇಹ ಸಹಜವಾದ ಸಮಾನ ಮಲ್ತು ಬುಡ್ಪುಂಡು. ದಯ ಪಂಡ ಏರ್ನ ಜೊತೆ ಸ್ನೇಹ ಉಂಡು ಆ ರೀತಿ ಆಪುನವು ಇದು ಕಷ್ಟ ಆದುಪ್ಪುಜಿ. ಬ್ರಹ್ಮ ಬಾಬಾರ್ದು ಸ್ನೇಹದ ಹೃದಯದ ಪ್ರೀತಿ ಉಂಡು. ಬ್ರಹ್ಮ ಬಾಬಾ ಜೋಕುನೊಟ್ಟಿಗೆ ಅತಿ ಸ್ನೇಹ ಉಂಡು. ಸದಾ ಒಂಜೊಂಜಿ ಬಾಲೆನ್ ಇಮರ್ಜಿ ಮಲ್ತ್ದ್ ವಿಶೇಷ ಸಮಾನಾಪುನ ಸಕಾಸ್ ಕೊರೊಂದುಪ್ಪೆರ್. ಇಂಚ ಕಲೆನ ಜೀವನೊಡು ಒಂಜೊಂಜಿ ರತ್ನೊನು ತೂವೊಂದು ಪ್ರತಿಯೊಂಜಿ ರತ್ನದ ಮೂಲ್ಯನು ತೆರಿಯೊಂದು ವಿಶೇಷ ಕಾರ್ಯಡ್ ಉಪಯೋಗ ಮಲ್ಪುಲೆ. ಈ ರೀತಿ ಇತ್ತೆಲಾ ಸಹ ಒಂಜೊಂಜಿ ವಿಶೇಷ ರೂಪೊರ್ದು ವಿಶೇಷತೆನ್ ಕಾರ್ಯಡ್ ಉಪಯೋಗ ಮಲ್ಪುನ ಸದಾ ಸಂಕಲ್ಪ ಕೊರೊಂದುಪ್ಪೆರ್. ಬೊಕ್ಕ ಪ್ರತಿಯೊರ್ನ ವಿಶೇಷತೆ ವಾಹ್ ವಾಹ್ ಪನೊಂದುಪ್ಪೆರ್. ವಾಹ್ ಎನ್ನ ಅಮೂಲ್ಯ ರತ್ನೊಲೆ ಕೆಲವು ಜೋಕುಲು ಯೋಚನೆ ಮಲ್ಪೆರ್ ಬ್ರಹ್ಮ ಬಾಬಾ ವತನೊಡು ಎಂಚಿನ ಮಲ್ಪೆರ್. ಎಂಕುಲಂತೂ ಮುಲ್ಪ ಸೇವೆನ್ ಮಲ್ತೊಂದುಪ್ಪ ಬೊಕ್ಕ ಬ್ರಹ್ಮ ಬಾಬಾ ಅಲ್ಪ ವತನೊಡು ಎಂಚಿನ ಮಲ್ಪೆರ್. ಆಂಡ ಬಾಬಾ ಪನ್ಪೆರ್ ಎಂಚ ಸಾಕಾರ ರೂಪೊಡು ಸದಾ ಜೋಕುಲ್ನ ಜೊತೆ ಉಪ್ಪೆರ್. ಈ ರೀತಿ ವತನೊಡ್ಲ ಉಪ್ಪೆರ್. ಜೋಕುಲ್ನ ಜೊತೆಟೇ ಉಪ್ಪೆರ್. ಒಂಟಿಯಾದ್ ಉಪ್ಪುಜೆರ್. ಜೋಕುಲಿಜ್ಜಂದೆ ಬಾಬಾಗ್ ಮಜಾ ಬರ್ಪುಜಿ. ಎಂಚ ಜೋಕುಲೆಗ್ ಬಾಬಾ ಇಜ್ಜಂದೆ ಎಂಚಿನಲ ತೋಜುಜಿ. ಅಂಚೆನೆ ಬಾಬಾಗ್ಲ ಸಹ ಜೋಕುಲಿಜ್ಜಂದೆ ಬೇತೆ ದಾಲ ತೋಜುಜಿ. ಒರಿಯೇ ಉಪ್ಪುಜೆರ್. ಜೊತೆಟ್ ಉಪ್ಪುವೆರ್. ಸಾಕಾರಡಂತೂ ಜೊತೆತ ಅನುಭವ ಸಾಕಾರ ರೂಪೊಡು ಕೆಲವು ಜೋಕುಲು ಮಲ್ಪೊಲಿತ್ತ್ಂಡ್. ಇತ್ತೆ ಅವ್ಯಕ್ತ ರೂಪೊಡು ಪ್ರತಿ ಬಾಲೆದ ಜೊತೆ ವಾ ಸಮಯ ಬೋಡಾಂಡಲ ಅಪಗ ಜೊತೆನ್ ನಿಭಾವಣೆ ಮಲ್ತೊಂದುಪ್ಪೆರ್. ಎಂಚ ಚಿತ್ರೊಡು ತೋಜ್ಪಾವೆರತ್ತೆ. ಅಕುಲು ಒರಿಯೊರಿ ಗೋಪಿ ಗೋಪಿಯೆರ್ನ ಜೊತೆ ಕೃಷ್ಣನ್ ತೋಜ್ಪಾದೆರ್. ಆಂಡ ಇಂದು ಈ ಸಮಯದ ಗಾಯನ ಉಂಡು. ಇತ್ತೆ ಅವ್ಯಕ್ತ ರೂಪೊಡು ಪ್ರತಿ ಬಾಲೆದ ಜೊತೆ ಏಪ ಬೋಡಾಂಡಲ ರಾತ್ರೆದ ರಡ್ಡ್ ಗಂಟೆ, ರಡ್ಡರೆ ಗಂಟೆಗ್ ಒವ್ವೇ ಸಮಯಡ್ ಜೊತೆನ್ ನಿಭಾವಣೆ ಮಲ್ತೊಂದುಪ್ಪೆರ್. ಸಾಕಾರಡಂತೂ ಸೆಂಟರ್ಲೆಗ್ ತಿರ್ಗೊಂದುಪ್ಪುನವು ಕೆಲ ಕೆಲವೊಂದು ಸರಿ ಆವೊಂದುಪ್ಪುಂಡು. ಆಂಡ ಈ ಅವ್ಯಕ್ತ ರೂಪೊಡಂತೂ ಪವಿತ್ರ ಪ್ರವೃತ್ತಿ ಪ್ರವೃತ್ತಿಡ್ಲ ತಿರ್ಗೊಂದುಪ್ಪೆರ್. ಬಾಬನ ಕಾರ್ಯ ಇಂಚಿನಾದುಂಡು. ಜೋಕ್ಲೆನ ಸಮಾನ ಆದ್ ಮಲ್ತೊಂದು ಜೊತೆಟ್ ಲೆತೊಂದು ಪೋಪುನವು. ಇಂದುವೇ ಕಾರ್ಯವಾದುಂಡತ್ತೆ ಬೊಕ್ಕ ದಾದಾದುಂಡು. ಇಂದೆಟೇ ಬ್ಯುಸಿಯಾದುಪ್ಪೆರ್. ಇನಿ ಬಾಪ್ತಾದ ಜೋಕ್ಲೆನ್ ವಿಶೇಷ ಪರಿಶ್ರಮೊರ್ದು ಮುಕ್ತ ಭವದ ವರದಾನ ಕೊರ್ಪೆರ್. ಒವ್ವೇ ಕಾರ್ಯ ಮಲ್ತ್ಂಡ ಡಬಲ್ ಲೈಟ್ ಆದ್ ಕಾರ್ಯ ಮಲ್ಪುಲೆ. ಅಪಗ ಪರಿಶ್ರಮ ಮನೋರಂಜನೆ ಅನುಭವ ಮಲ್ಪುವರ್. ದಾಯೆಗ್ ಪಂಡ ಬಾಪ್ತಾದಗ್ ಜೋಕುಲು ಪರಿಶ್ರಮ ಮಲ್ಪುನವು, ಲಡಾಯಿ ಮಲ್ಪುನವು, ಸೋಲು ಬೊಕ್ಕ ಗೆಲುವುದ ಗೊಬ್ಬು ಆದುಂಡು. ಇಂದು ಇಷ್ಟ ಆದುಪ್ಪುಜಿ. ಐನೆರ್ದಾವರ ಮುಕ್ತ ವರ್ಷೊನು ಆಚರಣೆ ಮಲ್ತೊಂದುಲ್ಲರತ್ತೆ. ಆಚರಣೆ ಮಲ್ತೊಂದುಲ್ಲರಾ ಅತ್ತ್ ಪರಿಶ್ರಮೊಡು ಮಲ್ತೊಂದುಲ್ಲರಾ. ಇನಿ ವಿಶೇಷ ಈ ವರದಾನ ನೆನಪು ದೀವೊನ್ಲೆ ಪರಿಶ್ರಮೊರ್ದು ಮುಕ್ತ ಭವ. ಈ ಸಂಗಮಯುಗ ಪರಿಶ್ರಮೊರ್ದು ಮುಕ್ತ ಆಪುನ ಯುಗವಾದುಂಡು ಮೋಜಿಡುಪ್ಪುನ ಆದುಂಡು. ಒಂಜಿ ವೇಳೆ ಪರಿಶ್ರಮವಾದಿತ್ತ್ಂಡ ಮೋಜಿಡುಪ್ಪೆರೆ ಸಾಧ್ಯ ಇಜ್ಜಿ. ಒಂಜೇ ಯುಗ ಪರಮ ಆತ್ಮ ಬೊಕ್ಕ ಆತ್ಮನ ಮೋಜು ಆಚರಣೆ ಮಲ್ಪುನ ಯುಗವಾದುಂಡು. ಆತ್ಮ ಪರಮಾತ್ಮನ ಸ್ನೇಹದ ಯುಗವಾದುಂಡು. ಮಿಲನದ ಯುಗವಾದುಂಡು. ಐನೆರ್ದಾವರ ದೃಢ ಸಂಕಲ್ಪ ಮಲ್ಪುಲೆ ಇನಿರ್ದ್ ಪರಿಶ್ರಮೊರ್ದು ಮುಕ್ತ ಆದ್ ಬುಡ್ಪೆರ್. ಆಪರತ್ತೆ ಐರ್ದ್ ಬೊಕ್ಕ ಈ ರೀತಿಯತ್ ಮುಲ್ಪ ಕೈದೆರ್ತ್ದ್ ಅಲ್ಪ ಪೋದು ಪನ್ಪರ್ ಎಂಚಿನ ಮಲ್ಪುನಿ ಎಂಚ ಮಲ್ಪುನಿ. ದಾಯೆ ಪಂಡ ಬಾಪ್ತಾದನ ಕೈತಲ್ ಪ್ರತಿಯೊಂಜಿ ಬಾಲೆ ದೃಢ ಸಂಕಲ್ಪ ಮಲ್ಪುನ ಪೂರ್ಣ ಫೈಲ್ ಉಂಡು. ಬಾಪ್ತಾದ ಏಪಲ ಜೋಕುಲ್ನ ಫೈಲ್ ತೂಪೆರ್. ಪದೇ ಪದೇ ದೃಢ ಸಂಕಲ್ಪ ಮಲ್ತೊಂದುಲ್ಲೆರತ್ತೆ. ಏಪೊರ್ದಿಂಚಿ ಜನ್ಮ ಪಡೆದುಲ್ಲೆರ್. ಬೊಕ್ಕ ಮುಲ್ಪದ ಮುಲ್ಪ ಮುಟ್ಟ ಏತ್ ಇಡೆ ಮುಟ್ಟ ಏತ್ ಸರಿ ಸಂಕಲ್ಪ ಮಲ್ತ್ದರ್. ಇಂದೆನ್ ಮಲ್ಪುವೆ ಇಂದೆನ್ ಮಲ್ಪುವೆ. ಆಂಡ ಐನ್ ಪೂರ್ಣ ಮಲ್ತಿಜೆರ್. ಆತ್ಮಿಕ ವಾರ್ತಾಲಾಪ ಮಸ್ತ್ ಎಡ್ಡೆ ಮಲ್ಪುವೆರ್. ಬಾಪ್ತಾದಗ್ಲ ಸಹ ಖುಷಿ ಮಲ್ಪುವೆರ್. ಎಂಚ ಜಿಜ್ಞಾಸುನು ಪ್ರಭಾವಿತ ಆದ್ ಮಲ್ಪುವೆರತ್ತೆ. ಬಾಪ್ತಾದನ್ ಪ್ರಭಾವಿತ ಆದ್ ಮಲ್ಪುವೆರ್. ಆಂಡ ದೃಢ ಸಂಕಲ್ಪದ ಪ್ರಭಾವ ಒಂತೆ ಸಮಯ ಉಪ್ಪುಂಡು ಸದಾ ಉಪ್ಪುಜಿ. ಬಾಪ್ತಾದನ ಫೈಲ್ ಎಚ್ಚೊಂದೇ ಪೋಪುಂಡು. ಏಪ ಒವ್ವೇ ಕಾರ್ಯಕ್ರಮ ಆಪುಂಡು ಅಪಗ ಬಾಪ್ತಾದನ ಫೈಲ್ಡ್ ಒಂಜಿ ಪ್ರತಿಜ್ಞೆ ಪತ್ರ ಜಮಾ ಆದ್ ಬುಡ್ಪುಂಡು. ಇಂದೆಕ್ಕಾದ್ ಬಾಪ್ತಾದ ಬರೆಪುನನೇ ಇಜ್ಜಿ. ಇನಿ ಸಹ ಮಾತ ಸಂಕಲ್ಪ ಅಂತೂ ಮಲ್ತೊಂದುಲ್ಲರ್. ಇತ್ತೆ ಓಡೆ ಮುಟ್ಟ ನಡಪುಂಡು ಫೈಲ್ಡ್ ಕಾಕಜಿದ ಕಾಕಜಿ ಓಡೆ ಮುಟ್ಟ ಉಪ್ಪುಂಡು ಬಾಬಾ ಸಹ ತೂವೊಂದುಪ್ಪೆರ್. ಜೋಕ್ಲೆನ್ ಬಾಬನ ಸಮಾನ ಮಲ್ಪುನವು ಬೊಕ್ಕ ಫೈಲ್ ಸಮಾಪ್ತಿಯಾದ್ ಫೈನಲ್ ಆದ್ ಬುಡ್ಪುಂಡು. ಇತ್ತೆಂತು ಮಸ್ತ್ ಫೈಲ್ಗ್ ಕೇವಲ ಸ್ನೇಹೊಡು ಮುರ್ಕುದೆರ್. ಸ್ನೇಹದ ಸಾಗರೊರ್ದು ಪಿದೈಗ್ ಬರೊಡ್ಚಿ. ಬ್ರಹ್ಮ ಬಾಬನೊಟ್ಟಿಗೆ ಹೃದಯದ ಸ್ನೇಹ ಉಂಡತ್ತೆ. ಸ್ನೇಹಿನ್ ಫಾಲೋ ಮಲ್ಪುನವು ಕಷ್ಟ ಆದುಪ್ಪುಜಿ. ಸ್ನೇಹಗಾದ್ ಪನ್ಪೆರ್ ಒಲ್ಪ ಸ್ನೇಹ ಉಪ್ಪುಂಡು ಅಲ್ಪ ಪ್ರಾಣಲ ಬಲಿಯಾದುಪ್ಪುಂಡು. ಬಾಪ್ತಾದ ಪ್ರಾಣನು ಬಲಿಹಾರಿ ಮಲ್ಪೆರೆ ಪನ್ಪುಜೆರ್. ಪರತ್ ಇಲ್ಲುನು ಬಲಿದಾನ ಮಲ್ಪೊಡ್ಚಿ. ಇಂದೆತ ಫೈನಲ್ ದಿನಾಂಕ ನಿಗದಿ ಮಲ್ಪುಲೆ. ಬೇತೆ ಕಾರ್ಯದ ದಿನಾಂಕನು ನಿಗದಿ ಮಲ್ಪರು. 20 ತಾರೀಕು ಆದುಂಡು 24 24 ತಾರೀಕು ಆದುಂಡು. ಇಂದೆತ ದಿನಾಂಕ ಆದುಪ್ಪುನಗ ನಿಗದಿ ಮಲ್ಪರು. ಇಂದೆತ ದಿನಾಂಕ ಬಾಪ್ತಾದ ನಿಗದಿ ಮಲ್ಪಡು. ಬಾಪ್ತಾದ ಏಪ ಶಬ್ದ ಪನ್ಪುಜೆರ್. ಇತ್ತೆ ಪಂಡ್ದ್ ಪನ್ಪೆರ್. ಬಾಪ್ತಾದ ಏಪ ಪಂಡ್ದ್ ಬುಡ್ಪೆರ್ ದಾನೆ. ಇತ್ತೆ ಪಂಡ್ದ್ ಪನ್ಪೆರ್. ಎಂಚಿನ ಬೋ ಮಲ್ಪೊಡೋ ಐನ್ ಇತ್ತೆ ಮಲ್ಪುಲೆ. ಆಂಡ ಬಾಪ್ತಾದ ಸಮರ್ಥ ಆದುಲ್ಲೆರ್. ಸಮರ್ಥದ ಲೆಕ್ಕೊರ್ದು ಇತ್ತೆ ಪಂಡ್ದ್ ಪನ್ಪೆರ್. ಜೋಕುಲು ಏಪ ಏಪ ಪನ್ಪುನ ಅಭ್ಯಾಸೊಡು ಬುಡ್ದೆರ್. ಇಂದೆಕ್ಕಾದ್ ಬಾಪ್ತಾದ ಜೋಕ್ಲೆಗ್ ಪನ್ಪೆರ್ ಈ ದಿನಾಂಕ ಏಪ ನಿಗದಿ ಮಲ್ಪರು. ನಿಕುಲು ಸಹ ಏಪ ಏಪ ಪನ್ಪರ್. ಬಾಬಾ ಸಹ ಏಪ ಪಂದ್ ಪನ್ಪೆರ್. ಇತ್ತೆ ಸಮಯ ಪ್ರಮಾಣ ಮಾತೆರೆಗ್ಲಾ ಬೇಹದ್ದುದ ವೈರಾಗ್ಯ ವೃತ್ತಿಡ್ ಪೋವೊಡೇ ಆಪುಂಡು. ಆಂಡ ಬಾಪ್ತಾದ ತೆರಿವೆರ್ ಜೋಕುಲ್ನ ಸಮಯ ಶಿಕ್ಷಕಾದಿಜ್ಜಿ. ಏಪ ಬಾಬಾ ಶಿಕ್ಷಕ ಆದುಲ್ಲೆರ್ ಐನೆರ್ದಾವರ ಸಮಯಡ್ ತಯಾರಾದುಪ್ಪುನವು. ಇಂದು ಸಮಯನ್ ಶಿಕ್ಷಕ ಮಲ್ಪುನವು. ಐಟ್ ಅಂಕಲು ಕಡಿಮೆ ಆದ್ ಬುಡ್ಪುಂಡು. ಇತ್ತೆಲ ಸಹ ಕೆಲ ಕೆಲವು ಜೋಕುಲು ಪನ್ಪೆರ್ ಸಮಯಲ ಕಲ್ಪಾದ್ ಬುಡ್ಪುಂಡು. ಸಮಯ ಬದಲಾವಣೆ ಆದ್ ಬುಡ್ಪುಂಡು. ಸಮಯದ ಅನುಸಾರವಂತೂ ಇಡೀ ವಿಶ್ವದ ಆತ್ಮ ಬದಲಾಪೆರ್. ಆಂಡ ನಿಕುಲು ಜೋಕುಲು ಸಮಯಗಾದ್ ಕಾಪೊಚ್ಚಿ. ಸಮಯನು ಶಿಕ್ಷಕ ಆದ್ ಮಲ್ಪೊಡ್ಚಿ. ನಿಕುಲು ವಿಶ್ವದ ಶಿಕ್ಷಕರ್ನ ಮಾಸ್ಟರ್ ವಿಶ್ವ ಶಿಕ್ಷಕ ಆದುಲ್ಲರ್ ರಚಯಿತ ಆದುಲ್ಲರ್. ಸಮಯ ರಚನೆಯಾದುಂಡು ಐನೆರ್ದವರ ಹೇ ರಚಯಿತ ಆತ್ಮರೇ ರಚನೆಯನ್ನು ಶಿಕ್ಷಕ ಆದ್ ಮಲ್ತೊನೊಡ್ಚಿ. ಬ್ರಹ್ಮ ಬಾಬನ ಸಮಯನು ಶಿಕ್ಷಕ ಆದ್ ಮಲ್ತಿಜೆರ್. ಬೇಹದ್ದುದ ವೈರಾಗ್ಯ ಆದಿರ್ದ್ ಅಂತ್ಯ ಮುಟ್ಟಲ ನಡಪುಂಡು. ಆದಿರ್ದ್ ತೂಪೆರ್ ಈತೊಂಜಿ ಶರೀರನ್ ಅರ್ಪಣೆ ಮಲ್ತೆರ್. ಮನಸ್ಸುನ್ ಅರ್ಪಣೆ ಮಲ್ತೆರ್. ಕಾಸುನ್ ಅರ್ಪಣೆ ಮಲ್ತೆರ್. ಆಂಡ ಒಂತೆಲ ಸಹ ಆಕರ್ಷಣೆ ಅತ್ತಂಡ ಸೆಳೆತ ಇಜ್ಜಂಡ್. ಶರೀರಗಾದ ಸದಾ ಸ್ವಾಭಾವಿಕ ಪಾತ್ರಗಳು ಇಂದುವೆ ಇತ್ತುಂಡು. ಬಾಬನ ರಥವಾದುಂಡು ಎನ್ನ ರಥ ಅತ್ತು. ಬಾಬನ ರಥವಾದುಂಡು ಬಾಬನ ರಥಕ್ಕೂ ತಿನ್ಪವೆ ಯಾನು ತಿನ್ಪುಜಿ ಅತ್ತು. ಶರೀರದಂತೂ ಬೇಹದ್ದುದ ವೈರಾಗ್ಯ ಮನ್ಮನಾಭವ ಆದೇ ಇತ್ತುಂಡು. ಧನಲ ಸಹ ಉಪಯೋಗ ಮಲ್ತೆರ್. ಆಂಡ ಏಪಲ ಈ ಸಂಕಲ್ಪ ಬರ್ಪುಜಿ. ಎನ್ನ ಕಾಸುನು ಉಪಯೋಗ ಮಲ್ತೊಂದಿತ್ತೆ. ಯಾನ್ ಕಾಸುನು ಉಪಯೋಗ ಮಲ್ತೊಂದಿತ್ತೆ ಅತ್ತಂಡ ಎನ್ನ ಕಾಸುನು ಉಪಯೋಗ ಮಲ್ಪೊಡಾಂಡು ಪಂದ್ ಏಪಲ ವರ್ಣನೆ ಮಲ್ತಿಜೆರ್. ಬಾಬನ ಭಂಡಾರವಾದಿತ್ತುಂಡು. ಬೋಳಾನಾಥ ಭಂಡಾರವಾದುಂಡು. ಕಾಸುನು ಎನ್ನವು ಪಂದ್ ತೆರಿದು ವ್ಯಕ್ತಿಗತವಾದ ಒಂಜಿ ರೂಪಾಯಿದ ವಸ್ತುನು ಸಹ ಏಪಲ ಉಪಯೋಗ ಮಲ್ತಿಜೆರ್. ಕನ್ಯೆಯರು ಬೊಕ್ಕ ಮಾತೆಯರ್ನ ಜವಾಬ್ದಾರಿ ಉಂಡು. ಕನ್ಯೆಯರಿಗೆ ಬೊಕ್ಕ ಮಾತೆಯರಿಗೆ will ಮಲ್ತುದೆರ್. ಎನ್ನತನ ಇಜ್ಜಂಡು. ಸಮಯ ಶ್ವಾಸ ತಮ್ಮ ಪ್ರೀತಿ ಇಜ್ಜಂಡು ಆಯ್ನೆರ್ದವರ ಸಾರಿ ಸಮಯ ಶ್ವಾಸ ತಮ್ಮ ಪ್ರತಿ ಇಜ್ಜಂಡು. ಐರ್ದಲ ಸಹ ಬೇಹದ್ದುದ ವೈರಾಗ್ಯ ಆದೇರ್. ಈತ್ ಮಾತ ಪ್ರಕೃತಿ ದಾಸಿಯಾದಿತ್ತೆರ್ ಸಹ ಒವ್ವೆ ಎಕ್ಸ್ಟ್ರಾ ಸಾಧನ ಉಪಯೋಗ ಮಲ್ತೊಂದಿಜ್ಜಂಡು. ಸದಾ ಸಾಧನ ಸಾಧಾರಣ ಜೀವನೊಡಿತ್ತೆರ್. ಒವ್ವೆ ಸ್ಪೆಷಲ್ ವಸ್ತು ತಮ್ಮ ಕಾರ್ಯಡ್ ಉಪಯೋಗ ಮಲ್ತೊಂದಿಜ್ಜಂಡು. ವಸ್ತ್ರ ಮುಟ್ಟಲ ಒಂಜೇ ಪ್ರಕಾರದ ವಸ್ತು ಅಂತಿಮ ಮುಟ್ಟಲ ಇತ್ತುಂಡು. ಬದಲಾವಣೆ ಮಲ್ತಿಜೆರ್. ಜೋಕ್ಲೆಗಾದ್ ಇಲ್ಲುನು ಕಟ್ಟೆರ್. ಆಂಡ ಸ್ವಯಂ ಉಪಯೋಗ ಮಲ್ತಿಜೆರ್. ಜೋಕುಲು ಪಂಡೆರ್ ಸಹ ಕೇಂಡೆರ್ ಉಪರಾಮಾದಿಪ್ಪೆರ್. ಸದಾ ಜೋಕುಲ್ನ ಸ್ನೇಹನು ತೂವೊಂದುಲ ಇಂದುವೇ ಶಬ್ದ ಇತ್ತುಂಡು. ಮಾತಲ ಜೋಕ್ಲೆಗಾದುಂಡು ಇಂದೆಕ್ ಪನೊಡಾಪುಂಡು ಬೇಹದ್ದುದ ವೈರಾಗ್ಯ ವೃತ್ತಿ. ಪ್ರತ್ಯಕ್ಷ ಜೀವನೊಡಿತ್ತುಂಡು. ಅಂತಿಮೊಡು ತೂಯೆರ್ ಜೋಕುಲು ದುಂಬಿತ್ತೆರ್ ಕೈ ಪತ್ತೊಡಾಂಡು. ಆಂಡ ಸೆಳೆತ ಇತ್ತುಂಡು. ಬೇಹದ್ದುದ ವೈರಾಗ್ಯ ವೃತ್ತಿ ಸ್ನೇಹಿ ಜೋಕುಲು ವಿಶೇಷ ಜೋಕುಲು ದುಂಬಿತ್ತೆರ್ ಸಹ ಬೇಹದ್ದುದ ವೈರಾಗ್ಯ ಇತ್ತುಂಡು. ಸೆಕೆಂಡ್ ಉಪರಾಮ ವೃತ್ತಿ ಬೇಹದ್ದುದ ವೈರಾಗ್ಯದ ಪುರಾವೆನು ತೂಯೆರ್. ಒಂಜೇ ಲಗನ್ ಸೇವೆ ಸೇವೆ ಬೊಕ್ಕ ಸೇವೆ ಬೇತೆ ಮಾತ ಪಾತೆರಡ್ದು ಉಪರಾಮ್ ಇಂದೆಕ್ ಪನೊಡ ಆದಿತ್ತುಂಡು ಬೇಹದ್ದುದ ವೈರಾಗ್ಯ. ಇತ್ತೆ ಸಮಯ ಪ್ರಮಾಣ ಬೇಹದ್ದುದ ವೈರಾಗ್ಯ ವೃತ್ತಿನ ಇಮರ್ಜಿ ಮಲ್ತೊನ್ಲೆ. ಬೇಹದ್ದುದ ವೈರಾಗ್ಯ ವೃತ್ತಿ ಇಜ್ಜಂದೆ ವೃತ್ತಿದ ಸಕಾಸದ ಸೇವೆಯನ್ನು ಸಾಧ್ಯ ಇಜ್ಜಿ. ಫಾಲೋ ಫಾದರ್ ಮಲ್ಪುಲೆ. ಸಕಾಸುಡು ಬ್ರಹ್ಮ ಬಾಬಾ ಉಲ್ಲೆರ್. ನಿರಾಕಾರದ ಪಾತೆರ ಬುಡ್ದು ಬುಡ್ಲೆ. ಸಾಕಾರಡು ಸರ್ವ ಪ್ರಾಪ್ತಿದ ಸಾಧನ ಇತ್ತೆರ್. ಸರ್ವ ಜೋಕುಲ್ನ ಜವಾಬ್ದಾರಿ ಇತ್ತುಂಡು. ಪರಿಸ್ಥಿತಿ ಸಮಸ್ಯೆಲು ಬರೊಂದಿತ್ತುಂಡಲ ಪಾಸ್ ಆದ್ ಬುಡ್ತೆರತ್ತೆ. ಪಾಸ್ ವಿತ್ ಆನರ್ ದ ಸರ್ಟಿಫಿಕೇಟ್ ದೆತೊನ್ನಕುಲು ವಿಶೇಷ ಕಾರಣ ಬೇಹದ್ದುದ ವೈರಾಗ್ಯ ವೃತ್ತಿ ಇತ್ತೆ ಸೂಕ್ಷ್ಮ ಬಂಗಾರ್ದ ಸರಪಳಿದ ಸೆಳೆತ ಮಸ್ತ್ ಸೂಕ್ಷ್ಮ ಸೆಳೆತ ಮಸ್ತ್ ಉಂಡು. ಇಂದು ಸೆಳೆತ ಅತ್ತಂಡ ಆಕರ್ಷಣೆ ಪಂದ್ ಕೆಲ ಜೋಕುಲು ಸೆಳೆತನು ತೆರಿಯೊನ್ನನೆ ಇಜ್ಜಿ. ಇಂದು ಅಂತೂ ಇತ್ತದೇ ಉಪ್ಪುಂಡು. ಇಂದು ಅಂತೂ ನಡತೊಂದೇ ನಡಪುಂಡು ಪಂದ್ ತೆರಿಯೊನ್ವೆರ್. ಮುಕ್ತ ಆದುಪ್ಪೊಡು ಇಜ್ಜಿ ಆಂಡ ಇಂದು ಅಂತೂ ನಡತದೇ ನಡಪುಂಡು. ಮಸ್ತ್ ಪ್ರಕಾರದ ಆಕರ್ಷಣೆ ಬೇಹದ್ದುದ ವೈರಾಗ್ಯ ಆದ್ ಮಲ್ಪೆರೆ ಬುಡ್ಪುಜಿ. ಆವೊಡು ಪಂದ್ ಇಷ್ಟ ಮಲ್ಪೆರ್. ಸಂಕಲ್ಪಲ ಸಹ ಉಂಡು. ಆವಡೇ ಪಂದ್ ಆಂಡ ಇಷ್ಟ ಮಲ್ಪುನವು ಬೊಕ್ಕ ಮಲ್ಪುನವು ರಡ್ಡೆ ತಲ ಬ್ಯಾಲೆನ್ಸ್ ಇಜ್ಜಿ. ಇಷ್ಟ ಮಲ್ಪುನವು ಜಾಸ್ತಿ ಉಂಡು ಮಲ್ಪುನವು ಕಡಿಮೆ ಉಂಡು. ಮಲ್ಪೊಡೇ ಈ ವೈರಾಗ್ಯ ವೃತ್ತಿ ಇತ್ತೆ ಇಮರ್ಜಿಡ್ ಇಜ್ಜಿ. ಮಧ್ಯ ಮಧ್ಯಡು ಇಮರ್ಜಿ ಆಪುಂಡು. ಐರ್ದ್ ಬೊಕ್ಕ ಮರ್ಜಿ ಆಪುಂಡು. ಸಮಯ ಅಂತೂ ಮಲ್ಪುಂಡು. ಆಂಡ ಪಾಸ್ ವಿತ್ ಆನರ್ ಆಯೆರೆ ಸಾಧ್ಯ ಇಜ್ಜಿ. ಪಾಸ್ ಆಪುಜೆರ್ ಪಂಡ ಪಾಸ್ ಆಪೆರ್. ಆಂಡ ಪಾಸ್ ವಿತ್ ಆನರ್ ಪಂಡ ಗೌರವಾನ್ವಿತ ತೇರ್ಗಡೆ ಆಪುಜೆರ್. ಸಮಯದ ಗತಿ ತೀವ್ರವಾದುಂಡು. ಪುರುಷಾರ್ಥದ ಗತಿ ಕಡಿಮೆ ಉಂಡು. ಮಲ್ಲ ಮಲ್ಲ ಪುರುಷಾರ್ಥ ಉಂಡು. ಆಂಡ ಸೂಕ್ಷ್ಮ ಆಕರ್ಷಣೆಡ್ ಬಂಧಿತಾದುಪ್ಪೆರ್. ಬಾಪ್ತಾದ ಏಪ ಜೋಕುಲ್ನ ಗೀತೆನ್ ಕೇನುವೆರ್. ರಾದ್ ಬತ್ತೆ ರಾದ್ ಬತ್ತೆ ಅಪಗ ಯೋಚನೆ ಅಲ್ಪೆರ್ ರಾದ್ ಬುಡ್ಡೆ. ಆಂಡ ಆಕರ್ಷಣೆ ಸೆಳೆತ ರಾಯೆರೆ ಬುಡ್ಪುಜಿ. ಇಜ್ಜಿ ಪಂಡಿತ್ತಂಡ ಇಡೆ ಮುಟ್ಟಲ ಆಪುಜಿ. ಅಲ್ಪ ಮುಟ್ಟಲ ಆಪುಜಿ. ಇತ್ತೆ ಸಮಯ ಪ್ರಮಾಣ ಆಕರ್ಷಣೆ ಮುಕ್ತ ಬೇಹದ್ದುದ ವೈರಾಗ್ಯಾಲೆ ಮನಸ್ಸುರ್ದು ವೈರಾಗ್ಯಾಲೆ ಪ್ರಮಾಣ ಎಂಚಿನ ವೈರಾಗ್ಯ ಬರ್ಪುಂಡು. ಅವು ಅಲ್ಪಕಾಲದಾದುಂಡು. ತಮ್ಮ ಸೂಕ್ಷ್ಮ ಆಕರ್ಷಣೆಯನ್ನು ಚೆಕ್ ಮಲ್ತೊನ್ಲೆ. ಮಲ್ಲ ಮಲ್ಲ ಪಾತೆರೊಳು ಇತ್ತೆ ಸಮಾಪ್ತಿಯಾವೊಂದುಂಡು. ಕೆಲ ಜೋಕುಲು ಮಲ್ಲ ಮಲ್ಲ ಆಕರ್ಷಣೆದ ಮುಕ್ತ ಆದಿತ್ತು ಉಲ್ಲೆರ್. ಆಂಡ ಸೂಕ್ಷ್ಮ ಆಕರ್ಷಣೆ ಮಸ್ತ್ ಸೂಕ್ಷ್ಮವಾದುಂಡು. ಓವು ಸ್ವಯಂ ಸಹ ಗೊತ್ತಾದುಪ್ಪುಜಿ. ಚೆಕ್ ಮಲ್ಪುಲೆ, ಎಡ್ಡೆ ಚೆಕ್ ಮಲ್ಪುಲೆ. ಸಂಪೂರ್ಣ ದರ್ಪಣೊಡ್ದು ಪಂಡ ಸಂಪೂರ್ಣ ಕನ್ನಡಿದ ಸೆಳೆತ ಆಕರ್ಷಣೆ ಸೆಳೆತ ಮೋಹನು ಚೆಕ್ ಮಲ್ತೊನ್ಲೆ. ಇಂದುವೇ ಬ್ರಹ್ಮ ಬಾಬನ ಸ್ಮೃತಿ ದಿನದ ಗಿಫ್ಟ್ ಬ್ರಹ್ಮ ಬಾಬಾಗು ಕೊರ್ಲೆ. ಪ್ರೀತಿ ಉಂಡತ್ತೆ, ಪ್ರೀತಿಡ್ ಎಂಚಿನ ಬೋಡಂಡ ಮಲ್ಪೊಲಿ. ಗಿಫ್ಟ್ ಕೊರ್ರೆ ಬರ್ಪುಂಡತ್ತೆ, ಆ ಗಿಫ್ಟ್ ಕೊರ್ದು ಬುಡ್ಲೆ. ಮಾತೆಲ್ಲ ಬರಿಕ್ ದೀದು ಬುಡ್ಲೆ, ಮುಕ್ತಾದ್ ಬುಡ್ಲೆ. ಬಾಪ್ತಾದ ಖುಷಿ ಆಪೇರು. ಜೋಕ್ಲೆಡ ಉಮ್ಮಂಗ ಉತ್ಸಾಹ ಪುಟ್ಟುಂಡು ಪಂಡು ಮಸ್ತ್ ಎಡ್ಡೆಡ್ಡೆ ಸ್ವ ಉನ್ನತಿದ ಸಂಕಲ್ಪಲ ಮಲ್ಪೇರು. ಇತ್ತೆ ಈ ಸಂಕಲ್ಪನು ಮಲ್ತು ತೊಜ್ಪಲೆ ಎಡ್ಡೆ ವಿಷಯ. ಇನಿ ವಿಶೇಷ ಟೀಚರ್ಸ್ ಸಂಘಟನೆ ಕೂರ್ದು ಬೈದುಂಡು. ಸೇವೆದ ರಿಟರ್ನ್ ಈ ಉತ್ಸಾಹವನ್ನು ದೀವಡಾಪುಂಡು. ಬಾಪ್ತಾದ ಖುಷಿ ಆಪೇರು. ಜೋಕ್ಲೆಗ್ ಸೇವೆದ ಫಲ ತಿಕ್ಕೊಂಡು ಪಂದು ಅತ್ತನ ಆಚರಣೆ ಮಲ್ತೊಂದುಲ್ಲೇರು ಪಂದು ತಿನ್ನೊಂದುಲ್ಲೇರು ಪಂದು ಸೇವೆಡ್ ನಂಬರ್ ವಾರ್ ಸಫಲಾದುಲ್ಲೇರು ಬೊಕ್ಕ ಆಪೇರು. ನಾಲ್ ಕಡೆ ದೇಶ ವಿದೇಶದ ಸ್ನೇಹಡು ಸಮಾವೇಶ ಆಪುನಂಚಿನ ಸ್ನೇಹಿ ಜೋಕ್ಲೆಗ್ ಸದಾ ಬಾಬನ ಸ್ನೇಹದ ಸಾಗರಡು ಸಮಾವೇಶ ಆಪುನಂಚಿನ ಅತಿ ಸಮೀಪ ಆತ್ಮಗು ಸದಾ ಬ್ರಹ್ಮ ಬಾಬನ ವಿಶೇಷತೆಯನ್ನು ಸ್ವಯಂ ಧಾರಣೆ ಮಲ್ಪುನಂಚಿನ ಶ್ರೇಷ್ಠ ಆತ್ಮಗು ಸದಾ ಪರಿಶ್ರಮ ಮುಕ್ತಾದ ಮೋಜಿಡುಪುನಂಚಿನ ಪರಮಾತ್ಮ ಪ್ರೀತಿಡು ರಾಪುನಂಚಿನ ಆತ್ಮಗು ಬಾಬ ಸಮಾನ ಆಪುನಂಚಿನ ಸಂಕಲ್ಪನು ಸಾಕಾರಡು ಕಣಪುನಂಚಿನ ಇಂಚಿನ ಹೃದಯಾಭಿಮಾನ ಹೃದಯರಾಮ ನ ಹೃದಯಡು ಸಮಾವೇಶ ಆಪುನಂಚಿನ ಜೋಕ್ಲೆಗ್ ವಿಶೇಷ ಇನಿ ಬ್ರಹ್ಮ ಬಾಬನ ಪದಮ ಪದಮ ಗುಣ ನೆನಪು ಪ್ರೀತಿ ಸ್ವೀಕಾರವಾಡು. ಬಾಪ್ತಾಬ್ದಂತೂ ಸದಾ ಜೋಕ್ಲ ಹೃದಯಡು ಪೆರು ವತನಡು ಲ ವತನಡಿತ್ತೊಂದು ಸದಾ ಜೋಕುಲ್ನ ಹೃದಯಡು ಪೇರು ಇಂಚಿನ ಹೃದಯಡು ಸಮಾವೇಶ ಆಪುನಂಚಿನ ಜೋಕ್ಲೆಗ್ ಬಾಪ್ತಾದನ ಸ್ನೇಹದ ಮುತ್ತುದ ತಟ್ಟೆದ ಜಿಂಜದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ವರದಾನ ಸಂಕಲ್ಪ ರೂಪಿ ಬೀಜನು ಸದಾ ಸಮರ್ಥ ಆದ ಮಲ್ಪುನಂಚಿನ ಜ್ಞಾನಿತ್ವ ಆತ್ಮಭವ. ಜ್ಞಾನನು ಕೇಂದ್ರ ಪನ್ಪುನೆತ ಜೊತೆ ಜೊತೆ ಜ್ಞಾನದ ಸ್ವರೂಪ ಅದು ಜ್ಞಾನ ಸ್ವರೂಪ ಅರ್ಥಾತ್ ಏರ್ನ ಪ್ರತಿ ಸಂಕಲ್ಪ ಪಾತೆರ ಬೊಕ್ಕ ಕರ್ಮ ಸಮರ್ಥ ಆದುಪ್ಪುಂಡು ವ್ಯರ್ಥ ಸಮಾಪ್ತಿಯಾದ ಬುಡುಪುಂಡು. ಒಲ್ಪ ಸಮರ್ಥತೆ ಉಂಡು ಅಲ್ಪ ವ್ಯರ್ಥ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಎಂಚ ಪ್ರಕಾಶ ಬೊಕ್ಕ ಅಂಧಕಾರ ಜೊತೆ ಜೊತೆ ಉಪ್ಪುಜಿ ಅಂಚನೆ ಆಯ್ನೆರ್ದವರ ಜ್ಞಾನ ಪ್ರಕಾಶವಾದುಂಡು ವ್ಯರ್ಥ ಅಂಧಕಾರವಾದುಂಡು. ಆಯ್ನೆರ್ದವರ ಜ್ಞಾನಿತ್ವ ಆತ್ಮ ಪಂಡ ಪ್ರತಿ ಸಂಕಲ್ಪ ರೂಪಿ ಬೀಜ ಸಮರ್ಥ ಆದುಪ್ಪುಂಡು. ಏರ್ನ ಸಂಕಲ್ಪ ಸಮರ್ಥ ಆದುಂಡು ಆಕಲ್ನ ವಾಣಿ ಕರ್ಮ ಸಂಬಂಧ ಸಹಜವಾದ ಸಮರ್ಥ ಆದು ಬಿಡುಪುಂಡು. ಸ್ಲೋಗನ್ ಸೂರ್ಯವಂಶಡು ಪೋಡು ಪಂಡಿತ್ತಂಡ ಯೋಗಿಯಾದ ಯೋಗಿಯಾಲೆ ಯೋಧರತ್. ಸೂಚನೆ ಇನಿ ತಿಂಗುಳ್ದ ಮೂಜಿನೆ ಐತಾರ ಅಂತಾರಾಷ್ಟ್ರೀಯ ಯೋಗ ದಿನವಾದುಂಡು. ಮಾತೆರ್ಲ ಬ್ರಹ್ಮವಸ್ತೆರು ಸಂಘಟಿತ ರೂಪಡು ಬಯ್ಯದ ಆಜಿ ಮುಪ್ಪೊಡ್ದು ಏಳು ಮುಪ್ಪ ಮುಟ್ಟ ವಿಶೇಷ ತಮ್ಮ ಆಕಾರಿ ಪರಿಸ್ತ ಸ್ವರೂಪಡು ಸ್ಥಿತಾಲೆ ಡಬಲ್ ಲೈಟ್ ಪರಿಸ್ಥೆಯಾದ ಬಾಪ್ತಾದನ ಜೊತೆ ವಿಶ್ವ ಪರಿಕ್ರಮ ಪಾಡೊಂದು ಸರ್ವೆರೆಗ್ಲ ಸಕಾಸ್ ಕೊರ್ಪನ ಸೇವೆನ ಮಲ್ಪುಲೆ. ಅವ್ಯಕ್ತ ಸೈಲೆನ್ಸ್ದ ಮೂಲಕ ಡಬಲ್ ಲೈಟ್ ಪರಿಸ್ತ ಸ್ಥಿತಿದ ಅನುಭವ ಮಲ್ಪುಲೆ. ಡಬಲ್ ಬಾಪ್ತಾದರ್ ಡಬಲ್ ಜವಾಬ್ದಾರಿ ತಿಂಟಲ ಸಹ ಡಬಲ್ ಲೈಟ್ ಆಲೆ. ಡಬಲ್ ಲೈಟ್ ಆಪುನೆರ್ದವರ ಲೌಕಿಕ ಜವಾಬ್ದಾರಿ ಏಪಲ ಸುಸ್ತು ಮಲ್ಪುಜಿ. ದಯಪಂಡ ನಿಮಿತ್ತ ಆದುಲ್ಲೇರು ನಿಮಿತ್ತೆರೆಗ್ ಎಂಚಿನ ಸುಸ್ತು ಉಪ್ಪುಂಡು. ತಮ್ಮ ಗೃಹಸ್ಥಿ ತಮ್ಮ ಪ್ರವೃತ್ತಿ ಏಪಲ ತಿರಿಂಡ ಪುದೆಯಾದುಪ್ಪುಂಡು. ನಿಖಲ್ನವು ಅತ್ತು ಅತ್ತು ಪಂಡ ಪನ್ನಗ ಪುದೆ ಏಪ ಪಾತೆರದ ಬೇತೆ ಅತ್ತಂಡ ಪ್ರಿಯರು ಬಾಲಕರಿರ್ದು ಮಾಲೀಕರು. ಅಚ್ಚ ಓಂ ಶಾಂತಿ.